ಎಂಕೊಂಜಿ ಎನ್ನ ಮಲ್ಲ ಬಿಗ್ಗೆಸ್ಟ್ ಎನಿಮಿ ಏರಂದ ಪನ್ನಗ ಎನ್ನನೆ ಫ್ಯಾಮಿಲಿ ದಾಲ್ ಗೊತ್ತಾಂಡ ಫ್ಯಾಮಿಲಿ ದಾಲ್ ಬೇತೆ ಇರ್ಲತ್ತು ಅವು ಏರಂದ ಅಲೆಗು ತೂಪಿನ ಅಲೆಗು ಗೊತ್ತುಪ್ಪು ಮೂಜಿಗಾಸ್ತಲೆಗು ಯಾನ ಅಲೆಗೆ ಬನ್ಪಿನಿ ನೀನಾನು ಈ ಅಲ್ಪ ಕಂಪ್ಲೇಂಟ್ ಕೊಡ್ತತ ಐ ಡೋಂಟ್ ಕೇರ್ ಓಕೆ ಈ ಕಂಪ್ಲೇಂಟ್ ಕೊರ್ನಾಣ ನಿನ್ನ ಕಂಪ್ಲೇಂಟ್ಗೆ ನಾನು ಕೇರಳ ಮನ್ಪುಜೆ ಓಕೆ ಈ ನಿನ್ನ ಕ್ಯಾರೆಕ್ಟರ್ನ ಈ ತೂಪವನು ಓಕೆ ನಿನ್ನ ಕ್ಯಾರೆಕ್ಟರ್ನ ಈ ತೂಪ ಅದ್ದೀನಿ ಯಾನ್ ನಿನ್ನ ಕಂಪ್ಲೇಂಟ್ಗೆ ಯಾನ್ ಕ್ಯಾರ್ ಮನ್ಪುಜೆ ಯಾನ್ ಪೋಡಿಯಲ್ ನಿಜಿ ದಯಪಂಡ ಯಾನ್ ದುಂಬುಲ ಗೆಂತದ ಜಾನ್ ಇತ್ತೆಗ್ಲ ಗೆನ್ಪುಜಾನ್ ಈ ಕಂಪ್ಲೇಂಟ್ ಇಂಚಿನ ಸಾವನ್ ಕೊಪ್ಪಿನ ನಿನ್ನ ಕ್ಯಾರೆಕ್ಟರ್ ಡಾನ್ಸ್ ಉಂಡು ಅವ ನಿಕುಲ್ ತೂಲೆ ಶಾರ್ಟ್ಸ್ ತೂಲೆ ಕೊಲ್ಪು ಡ್ಯಾನ್ಸ್ ತೂಲೆ ನನ್ನ ಫ್ರೆಂಡ್ ಬತ್ತಲ್ಲ ಭಾರಿ ಸ್ಟೈಲ್ ಅದು ಬೈದಲ್ ಕುದುರೆ ಬಲ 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 ಒಂದು ಇಂಚಿನ ಮಾರ ಇದೆ ಪುರ ಅಂದ ಹೊಲ್ನ ಪುರ ಅಂದ ಎಂಗಲ್ಲ ಹೀರೋಯಿನ್ ಒಯ್ತೀರಿ ಹೀರೋಯಿನ್ ಭಾರಿ ಸ್ಟೈಲ್ ಅದು ಒಯ್ದಲ್ಲ ನೀನಿನ ಫ್ಲವರ್ ಐಸ ಬಸ್ ಅಲ್ಲ ಕುಚಿಕು ತುಲೆ ಯಾನ ಹೇಟರ್ಸ್ ಒಂಜಿ ಲಾಸ್ಟ್ ಮನ್ಪಿನಿ ನಿಕುಲು ಏತೆ ಟ್ರೈ ಮನ್ಪುಲೆ ಒಂಜಿ ಎದುರ್ದಕ್ಲೇನು ಬೆಂಡ್ ಮನ್ಪೆರೆ ಆಂಡ ನಿಕುಲು ಬೆಂಡ್ ಮನ್ಪುಲಕ ಆಕುಲು ಆಪುಜೇರು ದೇಗಂದು ಪನ್ನಗ ಆಕ್ಲೆ ದೇವನ ಆಶೀರ್ವಾದ ಉಪ್ಪುಣಿಗೆ ಐಕ್ ಏಪಲ ಆಶೀರ್ವಾದ ಉಪ್ಪುಂಡು ದಯಪಣ್ಣ ಎದುರ್ದಕ್ಲಿಗೆ ಎಡ್ಡೆ ಬಣ್ಣದ ಏನು ನಾನ ಖಂಡಿತವಾದ್ಲಕ್ಲಿಗೆ ಎಡ್ಡೆನೆ ಹಾಪುಂಡು ಆತ ವನಿತಾ ಎಸ್ ಎಡ್ಡೆನೆ ಹಾಪುಂಡು ದೇಗದ ಮನ್ನಗ ಎಂಕ್ ಎನ್ನನು ಒಂದು ತಿರ್ತು ಪಾಡ್ರೆ ಎಷ್ಟೋ ಜನ ಕಾತೊಂದಿತ್ತೇರು ಆಕ್ಲೆ ಒಂಜಿ ಅನ್ನ ಬ್ಲೆಸ್ಸಿಂಗ್ ಮನ್ಪುನು ನಿಕುಲು ಕೊಡಲತ್ತ ಕಾಪುಲೆ ಎಂಕಲ ಸೋನುನ ಮೋನಲ್ಲಿ ಎಂಕ್ಲ ಪಿಲಿತ ಏಸ ಬಣ್ಣದು ಫುಲ್ಲು ಮೀಸೆ ಗಡ್ಡ ಪುರ ಗೀಸುದು ಸೋನು ಇತ್ತೆ ತೂನಗ ಇಲ್ಲಿಯ ಬಾಲೆ LKG ಬಾಲೆ ಪುನಗ ಇತ್ತು ಅಂಚ ತೋಜುವೆ ಬಯ್ಯನಗ ಪಿಲಿತ ಏಸು ಅದ ಶೋಕ್ತೋಗಿನ ಕ್ಲೀನ್ ಶೇವ್ ಅದು ಬಾಲಿವುಡ್ ಆ್ಯಕ್ಟರ್ ಅದಮ್ಮೆ ಇಜ್ಜಿ ಸೋನು ಪಿಲಿತ ವೇಷ ಪಾಡ್ದು ರೆಡಿ ಆತಿತ್ತುಲೆ ಒಂದು ಯಾನ ಆಯ್ನ ಕಾಲೇಜಿಗೆ ಹೋದು ರೆಕಾರ್ಡ್ ಮಾಡಿದಿನಿ ಅಂಚಿನ ಕ್ಲಿಪ್ಪಿಂಗ್ಸ್ ಒಂದು ಮೊಕ್ಕಲೆನ ಮೇಕಪ್ ರೂಮುಡು ಊದು ಪೂಜೆ ಆಯ್ಬಕ್ಕ ಪ್ರಾಕ್ಟೀಸ್ ಮಂತೊಂದುಲ್ಲೇರುವರ ಮೇಕಪ್ ರೂಮುಡು ಒಂದು ಇತ್ತೆ ತುಲೆ ಸೋನನ ಪಿಲಿವೇಷ ಸ್ಟೇಜ್ ಪರ್ಫಾರ್ಮೆನ್ಸ್ ಕೊರೊಂದುಲ್ಲೆ ನೆತ್ತ ಫುಲ್ ವೀಡಿಯೋ ಶಾರ್ಟ್ಸ್ ಇಡ್ ಪಾಡ್ಬೇನು ನಿಕುಲು ತೂಲೆ ಓಕೆ ಯಾನು ಐಕೋಸ್ಕರ ವ್ಲಾಗ್ದ ಮಿಡ್ಲಿಡ್ ಒಂತೆ ಕ್ಲಿಪ್ಪಿಂಗ್ಸ್ ಪಾಡಿಯೆ Hey guys, namaste, ಮಾತೆಂಚೆಲ್ಲರು ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲಾ ಫ್ಯಾಮಿಲಿ ವ್ಲಾಗ್ಸ್ ಇನಿ ನಾನು ಮಸ್ತ್ ಖುಷಿ ಅಂಚೆನೆ ಒಂಜಿ ಎಕ್ಸೈಟ್ಮೆಂಟ್ ಅವನುಲ್ಲೆ ದಾಯಗಂದು ಪನ್ನಗ ಎನ್ನ ಫ್ರೆಂಡ್ ಬಚ್ಪನ್ಕ ಯಾರಂದು ಬನ್ಪಿರದ ಕುಚ್ಚಿಕ್ಕು ಚಡ್ಡಿ ದೋಸ್ತುಂದು ಅಂಚೆ ಎನ್ನ ಫ್ರೆಂಡ್ ತಿಕ್ಕೊಂದುಲ್ಲಲು ಅಲ್ಲಿ ಇಸ್ರೇಲ್ಡ್ ವರ್ಕ್ ಮನ್ಪುನು ಅಂಚೆ ವೆಕೇಶನ್ ಬೈದಲ್ ಊರುಗು ಅಕ್ಲ ಕ್ರಿಸ್ಮಸ್ ಲಾಂಡ್ ಮೊರನೆ ನನ್ನ ಬರ್ಡೇ ಬಂದಿತ್ತದ ಐಟಮ್ನ ಪುದರ್ ಬಂದ್ರೆ ನೆನಪೇಜ್ ಮಾರ್ ಅಲ್ಲ ಒಂದೊಂದು ವಾರಮ್ನೆ ಈ ವಿಶ್ ಬಂದ ನಿಕ್ಲೆ ಮಾತೆರೆಗ್ಲ ಗೊತ್ತು ಆಲ್ಮೋಸ್ಟ್ ತೂಪಿನಾಗ್ಲಿ ಹಿಂಗೆ ನೆನಪು ಶಕ್ತಿಲಿ ಒಪ್ಪುಜಿ ಬಣ್ಣ ವಿಶ್ ಮಂತದೆ ಮನದಾನೆ ಅಲ್ಲ ಮೆಗ್ದಿನ ಬರ್ಡೇಗೂ ಕೂಡ ವಿಶ್ ಮಂತ್ಬಿಡ ಮಲ್ಲಲ್ಲ ಮಂತೆ ವನಿತಾ ಡಿಸೋಜ್ ಅಂದು ತೂದಿಲ ಒಪ್ಪರ್ನಿಕಲು ಅಲ್ಲ ಅಪರೂಪಗೊರ ಕಮೆಂಟ್ಸ್ ಪಾಡುವಲ್ಲ ಅಲ್ಲಿ ಅಂಚ ಎಂಕುಲು ಅಲೆಗೆ ಎನ್ನ ನೇಚರ್ ಗೊತ್ತುಂಡು ಎಂಕ್ ಅಲ್ಲ ನೇಚರ್ ಗೊತ್ತುಂಡು ಎಂಕುಲು ರಡ್ಡು ಜನಲ್ಲ ಓಪನ್ ಹಾರ್ಟೆಡ್ ಎಂಚಿನೆತ್ತನಲ್ಲ ಪಟ ಸ್ಟ್ರೈಟ್ ಫಾರ್ವರ್ಡ್ ಎದುರೆದುರೆ ಪನ್ಪುನ ಆಯ್ಜಿನಲ್ಲ ಆಂಡಲ ಎದುರೆದುರೆ ಪನ್ಪಿನಿ ಏಕ್ ಮಾರು ದೋಟು ಕೂಡ ಪನ್ಪಿರತ್ತ ಅಂಚ ಸೊ ಅಂಚಿನಕುಲೆ ಎಂಕ್ ಕನೆಕ್ಟ್ ಆಪಿನ ಅಂಚಿನಕುಲೆ ಎಂಕ್ ಇತ್ತೆ ಮುಟ್ಟಲು ಉಪ್ಪೇರು ಸೊ ಮೋಲು ಈ ಒಂಜಿ ಫ್ರೆಂಡನ್ನ ಏತು ವರ್ಷ ಗೊತ್ತುನ 25 ವರ್ಷದ ಬಕ್ಕ ಎಂಕ ತಿಕ್ಕದೀನಿ ಓಕೆ ಅವಳ ವೈಟ್ ತಿಕ್ಕದೀನಿ ಯೂಟ್ಯೂಬ್ ಚಾನಲ್ಡ್ ಎನ್ನೊಂಜಿ ಅಶ್ವಿನಿ ಶೆಟ್ಟಿ ಒಂಜಿ ವಿಡಿಯೋ ಪಾಡ್ದಿತ್ತೆ ವೈರಲ್ ಆದಿತ್ತು 98,000 ಸಮಥಿಂಗ್ ಬೈದನು ಆ ಒಂಜಿ ವಿಡಿಯೋ ಮೂಲೆಗೆ ರೆಕಮೆಂಡೇಶನ್ ಅದು ಬನ್ನಗ ಮೂಲು ಒಂದು ಎನ್ನ ಫ್ರೆಂಡ್ ದೀಪನೆತ ಅಂದು ಪಂಡದು ಕನ್ಫರ್ಮ್ ಅನ್ಪೆರ ಕೂಡ ಕೇಂದಲ್ಲ ಬಕ್ಕ ಎನ್ನ ಫ್ರೆಂಡ್ ಅಂದೆಲ್ಲ ಪಂಡಲ್ಲ ಅಂಚ ಸೊ ಏತೋ ವರ್ಷದ ಬಕ್ಕ ಎಂಕ ತಿಕ್ಕೊಂದುಲ್ಲ ಅಲ್ಲ ಮುಖಾಮುಖಿ ಏತೋ ವರ್ಷದ ಬಕ್ಕ ತಿಕ್ಕೊಂದುಲ್ಲ ಯೂಟ್ಯೂಬ್ ಹಿಡ್ದಕ್ಕ ಆನ್ ಹಿಡ್ದ ಬಕ್ಕ ಎಂಕ ಬರೋದಿಲ್ಲ ಕಮೆಂಟ್ಸ್ ಬರ ಪಾಡೋದಿಪ್ಪಲ್ಲ ಕಾಮಿಡಿ ಪುರ ಅಂಚೆ ಎನ್ನಲ್ಲ ಕನ್ನೆ ಅಲ್ಲಿ ಫನ್ ಲವಿಂಗ್ ಪರ್ಸನ್ ಅಂಚೆ ಎಂಕ ಅಂಚಿನಕ್ಲು ಮಸ್ತ್ ಇಷ್ಟ ಆಪೇರು ತುಂಬ ದಿಂಚಲ್ಲ ಎಂಕುಲು ಮಸ್ತ್ ಕ್ಲೋಸ್ ಉಲ್ಲ ಐಡ್ದಕ್ಕ ಆಲು ಮ್ಯಾರೇಜ್ ಪ್ರಾಯಬೇಕು ನಿಕ್ಲೆ ಗೊತ್ತೇಣತ ನಮ್ಮ ಒಂಜಿ ಕ್ಲಾಸ್ಮೇಟ್ ನಕ್ಲು ಮದ್ನೆ ಬೇಕು ಒಲೋಲು ಉಪ್ಪುವೇರು ಬಕ್ಕ ಕಾಂಟ್ಯಾಕ್ಟೆಡ್ ಉಪ್ಪು ಜನಮ
ಐಡ್ದಾಕಾಯ್ತು ವರ್ಷದ ಬಕ್ಕ ತಿಕ್ಕಿ ನಿಂಗೆ ಅಂಚ ಮಸ್ತ್ ಖುಷಿ ಆಪುಂಡು ಏನೋ ಇಸ್ರಾಯಲ್ದ ಫ್ರೆಂಡ್ ಅಲ್ಲಿಗೆ ಇಸ್ರಾಯಲ್ ಮಸ್ತ್ ಖುಷಿ ಆಪುಂಡಿಗೆ ಅಂಚ ಸೊ ಫೆಬ್ರವರಿ ಪೋನುಲಲ್ಲ ಆತನೆಟ ಇನಿ ಒಂಜಿ ಫಸ್ಟ್ ಮೀಟನ್ನ ಐಡ್ದಕ್ಕ ಕೂಡ ತಿಕ್ಕೊಲ ತೂಡು ಅಂಚೆನೆ ಇನಿತ ಬ್ಲಾಗುಡು ಅಲ್ಲೊಟ್ಟಿಗೆ ಒಂಜಿ ಡ್ಯಾನ್ಸ್ ಎಲ್ಲ ಮನ್ಪೋಡು ಆಲ್ಲ ಒಂಜಿ ಡ್ಯಾನ್ಸ್ದ ಕ್ರೇಜಿ ಅಂಚೆ ಮಸ್ತ್ ಖುಷಿ ಆಪುಂಡು ನಮ್ಮ ಲೈಫ್ ಏರಾಣಲ್ ಒಂಜಿ ಟ್ರೂ ಫ್ರೆಂಡ್ ನಕ್ಲು ಬೋರ್ಡ್ ಯಾನು ಫಸ್ಟೇ ಪಂತೆ ಅನ್ನಿಕ್ಲೆಗ್ ಏರಾಣಲ್ ಒಂಜಿ ಲೈಫ್ಡ್ ಒಂಜಿ ಟ್ರೂ ಫ್ರೆಂಡ್ ಬೋರ್ಡ್ ಪಣ್ಣದು ಅಕ್ಲು ಕೊರ್ಪುನ ಹತ್ತನಾಂಡಲ್ಲ ಎಂಕ್ ಏರ್ಲ ಒಂಜಿ ಲೆತ್ತಿಗೆ ಅನ್ನಕ್ಲು ಬೋರ್ಡ್ ಪಣ್ಣದು ಗೊತ್ತಾಂಡ ಎಂಚೊಲ್ಲ ತಿನ್ನನ ಪತ್ತನ ಪಣ್ಣದು ಖಾಲಿ ಒಂಜಿ ಪೈಸೆಡ್ ನಮ್ಮ ತುಲ್ನ ಮನ್ಪೆರ ಆಪುಜಿ ಒಂಜಿ ಎಂಕ್ ಏರಾಣಲ್ ಒಂಜಿ ಜಸ್ಟ್ ಒಂಜಿ ಎಂಚೊಲ್ಲ ದೀಪ ಎಂಚ ಅಂಚೆ ಪೂರ ಕೈಂಡ ಎಂಕ್ ಮಸ್ತ್ ಇಷ್ಟ ಆಪುಂಡು ಅಂಚ ಐಡ್ದಕ್ಕ ಬಕ್ಕೊಂಜಿ ಎಂಕ್ ಒಂಜಿ ಪನ್ನೀರುಂಡು ಅವು ಅರ್ಥಾಪನಕ್ಲಿಗೆ ಅರ್ಥಾಪನು ಯಾನ್ ದಾದ ಬಂದ್ರೆ ಪೋದುಲ್ಲ ಪಣ್ಣದು ಎಂಕೊಂಜಿ ಇಂಚೊಂಜಿ ಥ್ರೆಟನ್ ಕಾಲ್ ಬತ್ತದಿ ಇತ್ತು ಆಲ್ ಮನ್ಪಾದೀನಿ ಓಕೆ ಸೊ ಯಾನ್ ಅಂಚಿನ ಥ್ರೆಟನ್ ಕಾಲ್ ಪುರ ಯಾನ್ ಗೆನ್ಪುಲ್ನಿಜಿ ಐ ಡೋಂಟ್ ಕೇರ್ ಬೊಕ ಯಾನ್ ದ್ವೇಷಲ್ಲ ದೀಪು ಜನ ಅತ್ತ ನಾನು ರಿವೆಂಜ್ ದೀಪು ಜನ ಎಂಕ ಆಲ್ ಇಂಚ ಮಂತಲ್ಲ ತಾ ಮೊಲಿಗೆ ಇಂಚನೆ ಮನ್ಪೋಡು ಪಣ್ಣದು ಯಾನ್ ಮನ್ಪುಲ್ನಿಜಿ ಎಂಕ ಆಯ್ಜಿನಂಡ ಏಕ್ ಮಾರ್ ದೋಟು ಕೂಡ ಎದುರೆದುರು ಪನ್ಪೆ ನೇರ ನೇರ ಬೊಕ ಇಂಚಿನಲ್ಲ ಫೈಟ್ ಪನ್ಪುನೈತನ ಡೈರೆಕ್ಟ್ ಪನ್ಪೆನು ಇಂಕ ಅವು ಬಬಲ್ ಗಮ್ ಮುಖಾಂತರ ಬೊಕ ಕುಡೋರಿಯನ ಮುಖಾಂತರ ಪೋದು ಟಾಂಟು ಕೊಡ್ದು ಪಾತಿನ ಅವು ಒಂದು ಇಜ್ಜಿ ತೂಪನಲೆಗೂ ಗೊತ್ತಾಪುನು ಯಾನ್ ಐಕದಾಲ ಪೋಡಿಲ್ನೇ ಇಜ್ಜಿ ಆಲ್ರೆಡಿ ಅಕ್ಕನ ಹಣೆ ಬರೋ ನಾನು ಆಲ್ರೆಡಿ ಮಾತೆರೆಗ್ಲ ಪಂದಾತನು ಬೊಕ್ಕ ಎಂಕ್ ಕೆಲದಕ್ಲ ಪಾಲಿಗೆ ಅನ್ ವಿಲನಾಂಡಲ ಮಲ್ಲೆಜಿ ಅನ್ ಇತ್ತಿನ ಫ್ಯಾಕ್ಟನು ಸತ್ಯಾಂಶ ವಿಷಯನು ಮಾತೆರೆಗ್ಲ ಪಂತೇನು ಸೊ ಐಡ್ದಕ್ಕ ಎಂಕದಲ್ಲ ನನ್ನ ಬದುಕಡು ಎಂಚಲ ಬದುಕಡು ಅಕ್ಕುಲ ಪಂತೇರು ಎಂಕುಲ ಸೈದತ ನಿನ್ನ ಪಾಲಿಗೆ ಪಡೆದು ಎಸ್ ಯಾನ ಅಂಚೆನೆ ಎನ್ನದೇನು ಎಂಕು ಪ್ರೀತಿ ಕೊಡ್ತು ಯಾನು ನಿಜವಾದ ಯಾನ್ ಪಾದನೆ ಪೂಜೆ ಮಂತದು ಯಾನು ಎಂಕ್ ಪ್ರೀತಿ ಕೊಡ್ತು ಎಂಕ್ ಮೇನ್ ಬೋಡಿತೀನಿ ಎಂಕ್ ಪ್ರೀತಿ ಕಾಸು ಏರ್ಲ ಬೆಂದು ತಿನ್ಪೇರು ಎಂಕ್ ಬೋಡಿತೀನಿ ಪ್ರೀತಿ ಆ ಪ್ರೀತಿ ಎಂಕ್ ತಿಕ್ಕದಿಜಿ ನೆಗ್ಲೆಕ್ಟ್ ಮನ್ಪುನಾಗ ಪ್ರತಿಯೊಂಜಿ ವ್ಯಕ್ತಿಲ ಒಂಜಿ ಒಂಜಿ ಅಕ್ಲನ ಭಾವನೆನ ಒಂಜಿ ಆತಿನ ಅಕ್ಲನ ಲೈಫ್ಡ್ ಆತಿನ ಘಟನೆನ ಅಕ್ಲು ಅಫ್ಕೋರ್ಸ್ ಪನ್ಪೇರೆ ಐಕ್ ಅಕ್ಲೆಗ್ ನಮ್ಮ ಮಕ್ಳಿಗೆ ಕುಡೊಂಜಿ ಮೂಜನೆ ವ್ಯಕ್ತಿ ನಮ್ಮಂತೂ ಏರಾಯ್ಜಿನಾಡ ಮೂಜನೆ ವ್ಯಕ್ತಿ ಬರ್ತದೆ ಕೆಬಿ ಚುಚ್ಚಿನಕ್ಲು ಉಪ್ಪೇರು ಕೆಬಿ ಪಿತ್ತಲ ಮನ್ಪುನಕ್ಲು ಉಪ್ಪೇರು ಅಪ್ಪಗ ಇಂಚಿದ ವ್ಯಕ್ತಿನಕ್ಲು ಮೊಕ್ಕಲೇನ ಪಾತೆರಕೆ ಎಂದು ಪೋದು ಅಲ್ಪ ಪೋದು ಉಣ್ಮನ್ಪೇರತ ಅಂಚಿನಕ್ಲು ಮೊಕ್ಕಲು ಆ ವ್ಯಕ್ತಿನಕ್ಲು ನೆನ್ನು ನ್ಯಾನು ಗೊತ್ತಾಂಡ ಇಂಚಿದಕ್ಲಿಗೆ ಹೇಟರ್ಸ್ ನಕ್ಲ ನೆಟ್ಟು ಕಮ್ಮೆಂಡ್ ಹಾಪೇರು ನಮ್ಮ ಜನಕ್ಲಿಗೆ ಅಪ್ಪಗ ನಮ್ಮ ಜನಕ್ಲು ಆಲೋಚನೆ ಮನ್ಪೋಡು ಎಂಕ್ಲೇನು ಕುಡಲಾತು ಒಡೆಯರೆ ಟ್ರೈ ಮಂತೊಂದುಲ್ಲಿರಂದು ಏರು ಮೊಕ್ಕಲು ಆಲೋಚನೆ ಮನ್ಪೋಡು ಓಕೆ ಯಾನ್ ಪನ್ಪನಕ್ಲಿಗೆ ಅರ್ಥವು ಯಾನ್ ಏರೆಗೆ ಪನ್ನೊಂದಿಲ್ಲ ಎಂದೆಲ್ಲ ಅರ್ಥವು ಸೊ ಯಾನ್ ನನ್ನ ಯಾನ್ ಇಜ್ಜಿನಲ್ಲ ಯಾನ್ ಏರೆಲ್ಲ ಪುದರ್ಲ ಮೆನ್ಷನ್ ಮಂದುಜೆ ಅತನಡ ಯಾನ್ ಅಕಲ್ನ ತೂಪದಿಲ್ನೆಜ್ಜಿ ಸೊ ಅಕಲ್ನ ಹಣೆ ಬರಹ ಯಾನ್ ಪಂದತ್ತು ಮಿತ್ತಿನ ದೇವರಂಜಿ ತೂಪೆರತ ಏರು ಸತ್ಯ ಸಾದಿಡುಲ್ಲಿರು ಏರು ಸೀದ ಸಾದಿಡುಲ್ಲಿರು ಏರು ದಾದ ಮಲ್ದಿರು ಏರಿಗೆ ದಾದ ಮಲ್ತಿರು ಪೂರ ಪ್ರತಿ ಒಂಜಿ ಲೆಕ್ಕಾಚಾರಗೆ ನಮ್ಮ ಮುಲ್ಪತ್ತು ನಮ್ಮ ಮಿತ್ತರು ಕೊರಡಾಪುಂಡು ಸೊ ಯಾನ್ ಮಾತಲ ಕರ್ಮಗು ಬುಡ್ದು ಬಿಡ್ಪೇನು ಕರ್ಮ ರಿಟರ್ನ್ಸ್ ಬಂದು ಉಂಡತ ಸೊ ಎಂಕ್ ದಾದ ಮಂತನಲ್ಲ ಯಾನ್ ಈ ಒಂಜಿ ಕನ್ನಡಿ ಅಂತೂ ಒಂದಿಲ್ಲ ಸೊ ಯಾನು ದ್ವೇಷ ರಿವೆಂಜ್ ದಾಲ ದಿಪ್ಪು ಜನ ಎಂಕ್ ಆಯ್ಜಿ ನಾನು ನೇರ ಡೈರೆಕ್ಟ್ ಅಟ್ಯಾಕ್ ಡೈರೆಕ್ಟ್ ಪಾತಿರು ಡೈರೆಕ್ಟ್ ಲಡೆ ಮನ್ಪೇನು ಓಕೆ ಸೊ ಅಂಚ ಸೊ ಏನಿಡ್ದು ಬಕ್ಕ 2024 ಬಕ್ಕ ಯಾನು ಪೋಡಿದು ಮಣ್ಣನತ್ತು ಅಕಲೇನು ಸೈದಿನ ಲಕ್ಕನೆ ಬುಡ್ದು ಬಿಡ್ತೇನೆ ಎನ್ನ ಮ್ಯಾಟರ್ಗೆ ಅಕ್ಲು ಬರ್ರೆಲ್ಲ ಬಲ್ಲಿ ಯಾನ್ ಅಕ್ಲ ಮ್ಯಾಟರ್ ಪೋಪುಲೆ ಎಂಕ ಅಗತ್ಯನಿಜ್ಜಿ ಯಾನ್ ಪಂಡೆತ ಎಂಕ್ ಎನ್ನ ಕಣ್ಣನಿ ರಡ್ಡು ಜೋಕುಲುಲ್ಲಿರತ ಅಕುಲೆ ಎನ್ನ ಪ್ರಪಂಚ ಬಕ್ಕ ಯಾನ್ ಮಾತೆರೆಲ್ಲ ಪ್ರೀತಿ ಮನ್ಪೇನು ಎನ್ನಡ ಏರಾಂಡಲೊಂಜಿ ಬತ್ತನಾಂಡ ಯಾನ್ ಖಂಡಿತವಾಗ್ಲೂ ಎನ್ನಡ್ದು ಹೆಲ್ಪ್ಲ ಮನ್ಪೇನು ಓಕೆ ನಮಗೆ ಮನುಷ್ಯರಿಗತ್ತು ದೇವರಿಗೆ ತಕ್ಕ ನಡತನಾಂಡ ನಮಕ್ ಕುಡಂಜಿ ಮೇಟು ದೇವರು ಹೆಲ್ಪ್ ಮನ್ಪೇರು ಉಂದು ಯಾನ್ ನಂಬೇನು ಓಕೆ ಸೊ ಯಾನ್ ಮಾತಲ್ಲ ದೇವರನ್ನ ಮಿತ್ತಿ ಭಾರ ಪಡ್ದು ಬಿಡ್ಪೇನು ಐಕ್ ಇಂಚಿನ ಈ ಸೈಡ್ದ ಜನಕ್ಲಿಗೆ ಮೊಕ್ಕಲು ಪನ್ಪೆರತ ಉರಿಯುವ ಬೆಂಕಿಗೆ ತುಪ್ಪ ಹಾಕಿ ಕುಡಲ ಮನ್ಪುನಕ್ಲು ಅಪ್ಪಗ ಇಂಚಿದಕ್ಲು ಆಲೋಚನೆ ಮನ್ಪೋಡು ಸೊ ಅವು ಅಕ್ಕಲಕ್ಲಿ ಬಿಡ್ತಿನ ಮೊಕ್ಕಲ ಮಂಡ್ಯದಲ್ಲ ಲದ್ದಿ ತಿಂದ್ರೆ ಪೋತಿ ಜತ ಸೊ ಇಂಚಿದಕ್ಲಿಗೆ ಅರ್ಥ ಅವಡು ಎಂಚಿನ ಬಣ್ಣದ ಈ ಮೂಜಿನ ವ್ಯಕ್ತಿನಕ್ಲು ಬರ್ತದ ಕೆಬಿ ಚುಚ್ಚುನಾಗ ಎಲ್ಲಟ ಅವಡು ಎಂಕಲ ಒಂಜಿ ಮೂಜಿನ ವ್ಯಕ್ತಿನಕ್ಲು ಬರ್ತದ ಇಂಚೆಂಚ ಮಂತೊಂದುಲ್ಲಿರಂದು ಪನ್ನಗ ಎಂಕಲ ಒಂದು ಮನ್ಪೋಲಿ ಅಣೆ ಮನ್ಪುಜೇನು ದಯಪಂಡ ಕಣ್ಣಾರು ಪರಾಮರಿಸಿ ನೋಡಿ ಪಣ್ಣದು ಒಂಜಿ ಗಾದೆ ಉಂಡಿಗೆ ಸೊ ಅಂಚೆ ನಂಗೆ ಇನಿ ದಯಗಂದು ಪನ್ನಿ ಪಂಡ ಅಕುಲ ಮಂತಿನ ಕರ್ಮ ಅಕುಲೆ ತಿನ್ಪೇರು ಯಾನನ ದೇವರನ್ನ ಮಿತ್ತಿ ಪಾಡ್ದು ಬಿಡ್ಪುನು ದಯಗಂದು ಪನ್ನಗ ನಮ್ಮ ಮನುಷ್ಯರಿಗೆ ಆಯ್ಜಿನಾಡಲ್ಲ ದೇವರು ಒಂಜಿ ಕೊರ್ನ ಪೆಟ್ಟೆ ಯಾವಾಗ ಲಕ್ಕೆರ ಆಪುಜಕ್ಲಿಗೆ ಸೊ ಅಂಚ 2024 ಅಕ್ಕನ ಚಾಪ್ಟರ್ ಯಾನ್ ಏರ್ನ ದಾದಪುರ ಪಂತ್ಯಾನ್ ಎನ್ನ ಫ್ಯಾಮಿಲಿದ ಬಗ್ಗೆ ಅವು ಪೂರ ಇಡೀಗೆ ಚಾಪ್ಟರ್ ಕ್ಲೋಸ್ ನನ್ನ ಇಜ್ಜಿ ಬರ್ರೆ ನನ್ನ ಏರಾಣಲು ಒಂಜಿ ಎಂಡ ಪ್ರೀತಿ ಇಡ್ಬತ್ತು ಪಾತ್ರ ನಾನು ಖಂಡಿತವಾದ ಅಕ್ಲಿಗೆ ಕ್ಷಮೆ ಗೊತ್ತು ಓಕೆ ಒಂದೇನ 2024 ಒಂಜಿ ಇಡೀಗೆ ಚಾಪ್ಟರ್ ಕ್ಲೋಸ್ ಆಪುನು ನನ್ನ ಎನ್ನ ಒಂದೆಟ್ಟು
ಜಾಸ್ತಿ ಏನು ಫೇಮಸ್ ಆತೀನಿ ಕಾಂಟ್ರವರ್ಸಿಡ್ ಫೈಟ್ದ ಆಫ್ಕೋರ್ಸ್ ನಿಕ್ಲೆತ್ತು ಎರೆದಿಕ್ಕೊಂಡು ದಯಪಂಡ ಫೈಟ್ದ ಎನ್ನ ರೋಲ್ ಮಸ್ತ್ ಜನಕ್ಕೆ ಇಷ್ಟ ಆಪುನು. ಸೊ ನನ್ನೊಂಜಿ ಫೈಟ್ ದೊಟ್ಟಿಗೆ ಟಕ್ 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 ಅಂತ ಬರೋದಿಲ್ಲ. ಓಕೆ, ಸೊ 2024 31st ತಿಂಗೊಲ್ದ ಲಾಸ್ಟ್ದ ದಿನ ಟುಲ್ಲ. ಸೊ ಮಾತೆರೆಗ್ಲೆಡ್ಡ ಅವಳು ಏಪಲ ಪಾಸಿಟಿವ್ ಅದೇನಿಲ್ಲ ಏರು ದಾದನೆ ಪನ್ನಡು ಮೂಜಿನ ವ್ಯಕ್ತಿ ಪನ್ನಡು ಅವಿನ ನಿಕುಲು ಆಲೋಚನೆ ಮನ್ಪುನ ಅದು ಶಕ್ತಿ ನಿಕ್ಲಿಗೆ ದೇವರು ಕೊರಡು ಅಂಚನೆ ನಿಕುಲು ಎನ್ನಿನ ಕಾರ್ಯ ಪೂರ್ಣತೆ ಏರು ದಾದನೆ ಪನ್ನಡು ಫೋಕಸ್ ಓನ್ಲಿ ನಿಕುಲ ಎದುರುಗೆದಿಲ್ಲ ಅಕ್ಕಲ ಮೊಕ್ಕಲ ಏರ ಗೇರ ನಕಲ ಪ್ರದಾಲ ದಿಯೋಚಿ ನಿಕ್ಲೆ ದಾದಾನಲು ಲೈಫ್ ಸಾಧನೆ ಮನ್ಪೆರೆತ್ತನಾಡ ಐತ ಬಗ್ಗೆ ಮಾತ್ರ ಒಂಜಿ ಫೋಕಸ್ ಕೊರ್ಲಿ ಅವೇನೇ ಅಚೀವ್ ಮನ್ಪರೆ ಮಾತ್ರ ಟ್ರೈ ಮನ್ಪಲಿ ಬಕ್ಕ ಒಯ್ಕಲ ಒಂದು ಮನ್ಪೋಚಿ ಪಂಡದ ಯಾನು ಪನೋದಿಲ್ಲಾನು. ಓಕೆ ಇತ್ತೆ ನನ್ನ ಅಲ್ಲೇನ ಫ್ರೆಂಡ್ ಕಾತೊಂದು ಪೊಲೆ ಅನ್ ಪೋಪೆನ್ ಪಾತ್ರೆ ಪೋಂಡ ಇಂಚೆನೆ ಹಾಪುಂಡು ಅಂಚೆನೆ ಇನಿ ಅನ್ನ ಮಗನ ಕಾಲೇಜ್ ಡೇ ಉಂಡು ರಾತ್ರಿಗೆ. ಫಸ್ಟ್ ಟೈಮ್ ಪಿಲಿತ ವೇಷ ಪಾಡೊಂದಿಲ್ಲ ಅಂಚ ಈ ಸಲ ಮೀಸೆಲ್ಲ ಪೂರ ಗೀಸ್ತದೆ ಪನ್ನೋದಿಲ್ಲ ಮಮ್ಮಿ ಏನೊಂಥರ ಗಲೀಜು ತೋಜೊಂದಿಲ್ಲ ಪಂಡದು ಎಂಕ ಎಲ್ಲಿಯ ಬಾಲ್ಯ ಪುನಗದ ಅವೇ ಫೇಸ್ ತೋಜೊಂದುಂಡು ಅಂಚ ಇನಿ ಒಂಜಿ ಆಯನೊಂಜಿ ಬಾಲ್ಯದೊಂಜಿ ಪಿಲಿವೇಷ ತೂಪಿನೊಂಜಿ ಸಡಗರ ಅಂಚ ಓಕೆ ನಾನು ಪಿದೈಡ ಅಲ್ಲೇನೊಂಜಿ ಮೇಟ್ ಹಾಪಿನೊಂಜಿ ತೂಪ ನಿಕ್ಲಿ ತುಲೆ ಈ ಡ್ರೆಸ್ ಎಲ್ಲ ಎಂಚೊಂಡು ತುಲೆ ಅವಲೈಡ್ ಟೀ ಶರ್ಟ್ ಪಾಡ್ದೆ ಅನ್ನ ಇಂದೆಟ್ಟು ಓವರ್ ಕೋಟ್ ಬರ್ತದೆ ತುಲೆ ಎಂಚೊಂಡು ಶೋಕೊಂಡ ಪನ್ಲೇವೆ ಕಮೆಂಟ್ಸ್ ತುಲೆ ನನ್ನ ಫ್ರೆಂಡ್ ಬತ್ತಲ್ಲ ಭಾರಿ ಸ್ಟೈಲ್ ಅದು ಬೈದಲ್ಲ ಕುದುರೆ ಬಲ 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 ಒಂದು ಹೆಂಚಿನ ಮಾರ ಇದೆ ಪೂರ ಅಂದ ಮೊಲ್ಲ ಪೂರ ಅಂದ ಎಂಗಲ್ಲ ಹೀರೋಯಿನ್ ಒಯ್ತೀರಿ ಹೀರೋಯಿನ್ ಭಾರಿ ಸ್ಟೈಲ್ ಅದು ಒಯ್ದಲ್ಲ ಒಂದಿನ ಫ್ಲವರ್ ಐಸ ಬಸ್ ಅಲ್ಲ ಕುಚ್ಚಿಕ್ಕು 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 ಎಂಕ್ಲೊಂಜಿ ಕೊಚ್ಚಿನ ಬೇಕರಿ ಬತ್ತ ಮೊಲ್ಲ ನಾನು ಮುಂದಿನ ಮಾತಾಡಿಲ್ಲ ಅದೊಂದು ಬಲಿವಾದ ಜಿಂಗ್ ಜಿಂಗ್ ಅಂತಂದು ಅದ ಭಾರಿ ಸಮಯ ಗೊತ್ತಾ ಜಿಗರಿ ದೋಸ್ತು ಅತ್ತ ಹಾಂ ಬಕ್ಕ ಯಾ ನಾವು ನೆಡ್ದುಂಬಂಜಿ ಬಂಡೆ ನನ್ನ ಫ್ರೆಂಡ್ ಮಸ್ತ್ ಪಾಪ ಅಲ್ಲ ಎನ್ನಲ್ಲ ಅದ ಅಂಚ ಬೇಗ ದಿತ್ತು ನೀ ಬೇಗ ಎಂಗಲ್ಲ ಬ್ಯಾಟಿಂಗ್ ಒಂದೊಂದು ವಾಟರ್ ಮೆಲನ್ಲ ಬಕ್ಕ ಏನು ಅಲ್ಪನೆ ಒಂಜಿ ಸಮಸ್ಯೆ ತಿಂದ ಅಂಚ ಮೌಲು ಎಗ್ ಪಪ್ಸ್ ತಿನ್ನೋ ಮುಳ್ಳಲ್ಲ ನಮ್ಮ ಸ್ಪೆಷಲ್ ಕೇಕ್ ಇದು ಗೀ ಕೇಕು ಉಳ್ಳಾಗಡ್ಡೆ ಇನ್ಸೈಡ್ 3 ಲೇಯರ್ ಬರ್ಕೊಂಡು ಕ್ರೀಮ್ ವಿತ್ ನಟ್ಸ್ ಕ್ಯಾಶ್ಯೂ ಬಾದಾಮ್ ಅಂಜೀರ್ ಮಟ ಕೊಚ್ಚಿನ್ ಬೇಕರ್ ನಟ್ಟಿ ಬೋನಸ್ ಬಂದು ಕುದರ್ ಕೊಚ್ಚಿನ್ ಬೇಕರ್ ಸಿಗ್ನೇಚರ್ ಕೇಕ್ ಬೆಸ್ಟ್ ಕೇಕ್ ಮತ್ತೆ ಬಲೆ ಕೊರಿಯರ್ಲ ಮತ್ತು ಮೂಲು ಬೇಕರಿಗೆ ಬತ್ತೆ ಬೇಕರಿಗೆ ಬಂದಂಗೆ ನನ್ನ ಯೂಟ್ಯೂಬ್ ಚಾನಲ್ ಮಕ್ಕಳು ಪೂರ ತೂಪಿಯರಿಗೆ ಅಂಚ ಒಂಜಿ 2 ಸಲ ಬಂದ ಮಕ್ಕಳು ತೂಪಿಯರಿಗೆ ಅಂಚ ಎನ್ನ ಊರ್ದಕ್ಕಳು ಎನ್ನ ಊರುಡು ಮಕ್ಕಳ ಇಲ್ಲ ಅವನಿಗೆ ಹೋಯದ ಅಂದು ಬಾಯ್ ಕೇಕದ ಎಕ್ಸ್ಪ್ಲೇನ್ ಮಾಡ್ತೀರ ಮಾತೆಲ್ಲ ಬಲ್ಲೆ ಒಂದು ಓಲ್ ಗೊತ್ತನ ಪದ್ವ ಕಾಲೇಜ್ ಇದೆ ಎಕ್ಸಾಕ್ಟ್ಲಿ ಆಪೋಸಿಟ್ ಪ್ಲೇಸ್ ಇದು ಓಕೆ ಮಾತೆಲ್ಲ ಬಲ್ಲೆ ಇನ್ನು ಹೆಂಗೊಂಜಿ ಸ್ಟೈಲ್ದಿಲ್ಲ ಅಯ್ಯೋ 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 ಫುಲ್ ಸ್ಟೈಲ್ ನನ್ನ ಮರ್ಲು ಸ್ಟಾರ್ಟ್ ನಮ್ಮ ದುಂಬದ ಓಬಿರಾಯನ ಕಾಲದ ಮರ್ಲು ಸ್ಟಾರ್ಟ್ ಅವೇ ಮೋಲ್ ಬಂದ್ಬಿನಿ ಎಂಕುಲು ದುಂಬದ ಲಕ್ಕನ ಇಲ್ಲ ಅಂದು ತುಲೆ ಏತೇ ಬರಡ್ ಕಾಸು ಬೋಡ್ ಎಂಕುಲು ಅಪ್ಪಣ್ಣ ಎಂಕಲ ಆಟಿಟ್ಯೂಡ್ ಮನ್ಪೆರಲ್ಲಿ ದುಂಬದನೆ ಮಲ್ಲದಿಗೆ ಏತಿತ್ತನಲ್ಲ ನಮ್ಮ ಪೋನಗಲದಾಲ ಕೊಂತ ಅತ ಬನ್ನಗಲದಾಲ ಕನ್ನದಿಜ ಅಂಚದು ಪುನಗ ಏತೇ ನಮ್ಮ ಎತ್ತರದ ಜಾಗೆ ಪೋಣಲ್ಲ ಗತ್ತು ಮನ್ಪೆರ ಬಲ್ಲಿ ದುಂಬೆಂಚೆತ್ತ ಅವೇ ಟೈಪ್ ಇತ್ತೆಲ್ಲ ಅಂಚ ಮೊಲೆಗ್ ಯಾನ್ ಇಷ್ಟ ಎಂಕ್ ಮೋಲ್ ಇಷ್ಟ ಅದ ಕುದ್ರೆ ಅಂದ್ ಎಸ್ ಎಂಕುಲು ದುಂಬು ಎಂಚೆತ್ತ ಅಂಚೆನೆ ಯಾನಂತೆ ಬೊಡ್ಡಿ ಆತೆ ಮೊಲೆಗು ಫಸ್ಟ್ ಹಾಲಕ್ಕೆಲ್ಲ ಎಡ್ಡೆ ಮೇಂಟೈನ್ ಅಂತದಿಲ್ಲ ಎನ್ನ ದಿನ ಪೋಯ್ನಕ್ ತಕ್ಕ ಬಂಜಿರೆ ಮಾಸ ಬರೋದನ್ನು ಮಾರೈದಿ ಎಂಕಿದೆ ಜಿಮ್ ಅಂದ್ ಎನ್ನ ಹಾಲು ಮಕ್ಕರ ಅಂತ ಒಂದಿಲ್ಲ ಬಂಜಿನ ನಾನು What's the rest? Everything is good. Luck. Good luck. Super.
ಬಿಂದಸ್ ಪುಲೆ ಜಾಲಿಡ್ ಪುಲೆ ಅದೇ ಇಯರ್ದ ವರ್ಷದ ಎಂಡುಡುಲ್ಲ ನಮ್ಮ 2024 ಸಕ್ಸಸ್ಫುಲ್. ಎಸ್ 2024 ಡುಲ್ಲ ನಮ್ಮ ಐಸ್ ಕ್ರೀಮ್ ತಿಂದ್ರೆ ಬೈದ ಎಸ್ ಅತ ಸಕ್ಸಸ್ಫುಲ್. ಎಸ್ ಡೂಲೆ ನನ್ನ ಫ್ರೆಂಡ್ ಚಾಕ್ಲೇಟ್ ಪಾತೊಂದು ಬೈದಲ್ಲ ಶಟ್ ಅಪ್ ಯಾರ್. ತುಲೆ ಇತ್ತೆ ನನ್ನ ಫ್ರೆಂಡ್ ಕಂತು ಕೊಡ್ತೀನಿ ಗಿಫ್ಟನ್ನು ಓಪನ್ ಮಂತದ್ದು ಒಂದು ತೂಪ ಒಂದಿಲ್ಲ ತುಲೆ ಒಂದು ಇಲ್ಲಡೆ ಕಂತದು ಇಂದು ಇತ್ತೆ ಬುಡ್ಪಾದೀತೀನಿ ನಾನು ತುಲೆ ಏತ ಮಾತ ಕನ್ನದಲ್ಲಿ ತುಲೆ ನಾನು ಶಾರ್ಟ್ಸ್ಗೆ ಪೂರ ಮೇಕಪ್ ಅನ್ಪೇದ ಐಕ್ ಕ್ಲಿಪ್ಸ್ ಪಾಪ ಇಯರಿಂಗ್ಸ್ ಚಾಕ್ಲೇಟ್ಸ್ ಪರ್ಫ್ಯೂಮು ಬ್ಯಾಗ್ ಅಂತೂ ಸಖತ್ತು ಸೂಪರ್ ಉಂಡು. ಥ್ಯಾಂಕ್ ಯು ಸೋ ಮಚ್ ಡಿಯರ್ ವನಿತಾ, ಮಸ್ತ್ ಪಂಡ ಮಸ್ತ್ ಥ್ಯಾಂಕ್ಸ್. ನಿಕ್ಕೆನ್ನ ಟೇಸ್ಟ್ ಪೂರ ಗೊತ್ತು ನಾನು ಅವೇ ಟೈಪ್ ಈ ಪೂರ ಗಿಫ್ಟ್ ಕನ್ನದ ಕೇಕಲ್ಲಿ ಉಂಡು ತುಲೆ ಕೇಕ್ ಕ್ರೀಮ್ ಐ ಶ್ಯಾಡೋ ಚಾಕ್ಲೇಟ್ಸ್ ಪೂರ ಕನ್ನದಲ್ಲು. ಥ್ಯಾಂಕ್ ಯು ಸೋ ಮಚ್ ಡಿಯರ್, ಲವ್ ಯು ಲಾಟ್. ಪಾನಿಪುರಿ ಬೋರ್ಡ್ ಇದಾದ ಮಾರೊಂದಿಲ್ಲನ ಮೆರ್ನ ಒಂಜಿ ಡಿಂಕಿ ಐಸ್ ಕ್ರೀಮ್ ಉಂಡು, ಅಂಚೆನೆ ಒಂಜಿ ಉಪ್ಪುದುಂಡು, ಅಂಚೆನೆ ಚರ್ಮುರಿಂಡು ಮಾತಿರ್ಲ ಬಲೆ ಎಂಕ್ಲೊಂಜಿ ಶೋಕುದೊಂಜಿ ವನಸಾಂಡು ಮಧ್ಯಾಹ್ನದ ಅಂಚೆನೆ ಮೊಲ್ಲ ಗಿಫ್ಟ್ ಇಲ್ಲ ತೂಪ ನಿಕ್ಲೆಗ್ ಇಂಚಿನ ಪುರ 11 ಬೈದಲಂದು ಅಂಚ ಇತ್ತೆ ಒಂಜಿ ವಿಡಿಯೋ ಎಂಡ್ ಮನ್ಪುನಂಜಿ ಕಾರ್ಯಕ್ರಮ ದಾಲ 12 ಎನ್ನ ಬೇಬಿ ಗರ್ಲ್ಗ್ ದಾದ 12 ಖುಷಿ ಕಂಡನೆ ಜೋಕ್ಲು ಮಾತ ಖುಷಿ ಟಪ್ಪಡ ಬಿಂದಾಸ್ ಉಪ್ಪೋಡು ಜಾಲಿಡ್ ಉಪ್ಪೋಡು ಅತ ಇದಾಗ ಸೀದಾ ಆಜಿನಣ ಎಗ್ ಮಾರ್ ದೋಟು ಕೂಡ ಪಟಕ್ ಅದ ಆತಯ ಬಕ್ಕೊಂಜಿ ಹೇಟರ್ಸ್ ನಕ್ಲೆ ಇದಾದ ಬನ್ಪ ನಾನು ಎಡ್ಡಕ್ಕೆ ಹೆಡ್ಡೆ ಹಾಳಕ್ ಆತೆ ಹಾಳು ತುಲೆ ಯಾನ ಹೇಟರ್ಸ್ ಒಂಜಿ ಲಾಸ್ಟ್ ಬನ್ಪಿನಿ ನಿಕುಲು ಏತೆ ಟ್ರೈ ಮನ್ಪುಲೆ ಒಂಜಿ ಎದುರ್ದಕ್ಲೇನು ಬೆಂಡ್ ಮನ್ಪೆರೆ ಆಂಡ ನಿಕ್ಲು ಬೆಂಡ್ ಮನ್ಪುಲಕ ಆಕುಲ ಆಪುಜೆರು ದೇಗಂದು ಪನ್ನಗ ಆಕ್ಲೆ ದೇವನ ಆಶೀರ್ವಾದ ಉಪ್ಪುಂಡಿಗೆ ಐಕ್ ಏಪಲ ಆಶೀರ್ವಾದ ಉಪ್ಪುಂಡು ದೇಪಣ್ಣ ಎದುರ್ದಕ್ಲಿಗೆ ಎಡ್ಡೆ ಬಣ್ಣದ ಏನು ನಾನ ಖಂಡಿತವಾದ್ಲಕ್ಲಿಗೆ ಎಡ್ಡೆನೆ ಹಾಪುಂಡು ಆತ ವನಿತಾ ಎಸ್ ಎಡ್ಡೆನೆ ಹಾಪುಂಡು ದೇಗದ ಮನ್ನಗ ಎಂಕ್ ಎನ್ನನು ಒಂದು ತಿರ್ತು ಬಾಡ್ರೆ ಎಷ್ಟೋ ಜನ ಕಾತೊಂದಿತ್ತೇರು ಆಕ್ಲೆ ಒಂಜಿ ಅನ್ನ ಬ್ಲೆಸ್ಸಿಂಗ್ ಮನ್ಪುನು ನಿಕ್ಲು ಕೊಡಲತ್ತ ಕಾಪುಲೆ ಏನನ್ ತಿರ್ತು ಮನ್ಪೇರೆ ದಯಾಗಂದ ಬನಗೆ ಸೀದೋಡುಲ್ಲೆ ಸತ್ಯೋಡುಲ್ಲೆ ದಯಾಗಂದ ಬನ ಸತ್ಯ ತಿನ್ನಕ್ಲೆಗೆ ದೇವರ ಖಂಡಿತವಾದ್ಲ ಉಲ್ಲೇರು ಗೊತ್ತಾಣ ಎಸ್ ದಯಾಗಂದ ಬನಗೆ ಎಂಕ್ಲದ ಲಾಟ್ ಮಾಡ್ಬಿಟ್ಟು ಪೂಜಾ ಸೀದಾನೆ ಪಾತೇರುವ ಎಸ್ ಎಂಕ್ಲೆಗೆ ದೇವರ ಏಪಗ್ಲ ಉಲ್ಲೇರು ಎಸ್ ಎಂಕ್ಲೆಗೆ ಏಪಗ್ಲ ದೇವರ ಉಲ್ಲೇರು
ಅಂಚದುಪ್ಪನಾಗ ಎಂಕ್ಲಿಗೆ ಏರೆಗ್ಲ ದಾಲ ಮನ್ಪೇರ ಒಂದು ದಾಯಕಂದು ಬನ್ನ ನಾಟಕೀಯ ಎಂಕ್ಲಿಗೆ ಆಪುಜಿ ಎಂಚಿನಲ್ಲೆತ್ತನ ಏಕ್ಮಾರ್ ದೋಟು ಕೂಡ ಅಂಚ ಎಂಕ್ಲು ಪಾತೆನಗಳು ಸೀದಾ ಎಂಕ್ಲಿಗೆ ಏರ್ ದಾದನೆ ಮನ್ಪಡಿ ಐ ಡೋಂಟ್ ಕೇರ್ ಓಕೆ ಬಕ್ಕೊಂಜಿ ಲಾಸ್ಟ್ ಅದು ಒಂಜಿ ಪನ್ಪಿನಿ ಎಂಕೊಂಜಿ ಎನ್ನ ಮಲ್ಲ ಬಿಗ್ಗೆಸ್ಟ್ ಎನಿಮಿ ಏರಿಂದ ಪನ್ನಗ ಎನ್ನನೆ ಒಂಜಿ ಫ್ಯಾಮಿಲಿ ದಾಲ್ ಗೊತ್ತಾಂಡ ಫ್ಯಾಮಿಲಿ ದಾಲ್ ಬೇತೆ ಇರ್ಲತ್ತು ಅವು ಏರನ್ನ ಅಲೆಗು ತೂಪಿನ ಅಲೆಗು ಗೊತ್ತುಪ್ಪು ಮೂಜಿಗಾಸ್ತಲೆಗು ಯಾನ ಅಲೆಗೆ ಪನ್ಪಿನಿ ನೀನು ಈ ಅಲ್ಪ ಕಂಪ್ಲೇಂಟ್ ಕೊಡ್ತತ ಐ ಡೋಂಟ್ ಕೇರ್ ಓಕೆ ಈ ಕಂಪ್ಲೇಂಟ್ ಕೊರ್ನಾಣ ನಿನ್ನ ಕಂಪ್ಲೇಂಟ್ಗೆ ಯಾನ್ ಕೇರಳ ಮನ್ಪುಜೆ ಓಕೆ ಈ ನಿನ್ನ ಕ್ಯಾರೆಕ್ಟರ್ನ ಈ ತೂಪವನು ಓಕೆ ನಿನ್ನ ಕ್ಯಾರೆಕ್ಟರ್ನ ಈ ತೂಪ ಅದ್ದೀನಿ ಯಾನ್ ನಿನ್ನ ಕಂಪ್ಲೇಂಟ್ಗೆ ಯಾನ್ ಕ್ಯಾರ್ ಮನ್ಪುಜೆ ಯಾನ್ ಪೋಡಿಲ್ ನಿಜಿ ದಯಪಂಡ ಯಾನ್ ದುಂಬುಲ ಗೆಂತದ ಜಾನ್ ಇತ್ತೆಗ್ಲ ಗೆನ್ಪುಜೆ ಯಾನ್ ಈ ಕಂಪ್ಲೇಂಟ್ ಇಂಚಿನ ಸಾವನ್ ಕೊಪ್ಪಿನ ನಿನ್ನ ಕ್ಯಾರೆಕ್ಟರ್ ನಿನ್ನ ಕ್ಯಾರೆಕ್ಟರ್ನ ಯಾನ್ ಕಂಪ್ಲೀಟ್ ಅದು ಯಾನು ಆಲ್ರೆಡಿ ಪಂತೇನೆ ದೇವರಿಗೆ ಬಿಡ್ದು ಬಿಡ್ಪೇನ್ ಕರ್ಮ ರಿಟರ್ನ್ಸ್ ಉನ್ನತ ಈ ಕರ್ಮ ರಿಟರ್ನ್ಸ್ ಕರ್ಮ ನಿತ್ತಿನಡ ಈ ಖಂಡಿತವಾಗ್ಲ ಈ ಅನುಭವಿಸನಿ ಯಾನ್ ಏರಿಗೆ ಪನ್ಪುನಿ ಅವು ಅಕ್ಲೆಗೆ ಗೊತ್ತುಕೊಂಡು ಏರಿಗೆ ಯಾನ್ ಪನ್ಪೆ ಬಂದದ ಅಕ್ಲೆಗೆ ಅನುಭವಿಸನು ಹಾಲು ತೂವೊಂದಿತ್ತು ನಡ ಅಲ್ಲಿಗೆ ಏರು ಒಂದು ಕೆಬಿ ಪಿತ್ತಲ ಮಂತ್ ಕೊಡ್ತೇರು ಅಕ್ಲೆಗ್ಲ ಗೊತ್ತವಡು ತ್ಯಾಗನ ಪಣ್ಣಗ ಒಂಜಿ ನಮ್ಮ ಕುಲೆಪ್ಪನಗ ಕೂಡರಿ ಮೂಜಿನ ಜನಕ್ಕಳು ಉಂಡತ ಅಕ್ಲಿನ ಪೊತ್ತಾಯ್ರೆ ಅಕ್ಲಿನ ಹಾಳು ಮನ್ಪೇರೆ ಬರ್ಪೇರೆ ಅಪ್ಪಗ ತನ್ನ ಸ್ವಂತ ಬುದ್ಧಿಮಂತದ ಉಂಡದ ಇನ್ನ ಬಂದ್ ಮನ್ಪ್ಲಿ ಅಲ್ಪ ಇನ್ನ ಬಂದ್ ಮನ್ಪ್ಲಿ ಹಾವು ಅಕ್ಕಲ ಸ್ವಂತ ಬುದ್ಧಿನ ಆಲೋಚನೆ ಮಂತದ ಉಂಡತ ಅಕ್ಕಲ ಆಲೋಚನೆ ಮನ್ಪೊಡು ಎನ್ನ ಸ್ವಂತ ಬುದ್ಧಿ ಉಂಡ ಮೂಜಿನ ತಕ್ಲು ಪೊತ್ತಾಯ್ರೆ ಟ್ರೈ ಮಂತದ ಅಕ್ಕಲ ಸ್ವಂತ ಬುದ್ಧಿ ಆಲೋಚನೆ ಮನ್ಪೊಡು ಓಕೆ ಯಾನ್ ಎಂಚಿನ ಇಡೀ ಜನಕ್ಕೂ ಗೊತ್ತುಂಡು ಯಾನ್ ನಾಟಕೀಯ ಒಪ್ಪುಜಿ ಯಾನ್ ಸ್ಟ್ರೇಟ್ ಫಾರ್ವರ್ಡ್ ಸತ್ಯನೇ ಬನ್ಪಿನಿ ಸತ್ಯ ಎತ್ತಿನ ಖಂಡಿತವಾದ್ಲ ಎನ್ನೊಟ್ಟಿಗೆ ದೇವರುಂಡು ಗೊತ್ತಾಡ ನಿಖಿಲ್ ಅಂಚಿನ ನಾಟಕೀಯದ ವ್ಯಕ್ತಿ ನಕ್ಲೆ ಗೊಂಡತ ನಿಕ್ಲಿ ಖಂಡಿತವಾದ್ಲ ನಿಖುಲ್ ತಿನ್ಪಾರ ನಿಖುಲ್ ಮಂತಿನ ಖಂಡಿತವಾದ್ಲ ದೇವರ ತೂಪೇರಂದ ಯಾನ್ ಪನ್ಪ್ಯಾನ್ ಓಕೆ ತುಲ ಎನ್ನ ಬಂಗಾರ್ಲ ಕಂದಿರ ಎನ್ನ ಫ್ರೆಂಡ್ ಎನ್ನೊಟ್ಟಿಗೆ after 26 years ಬಕ forever but ಹೆಂಗ್ ಗೊತ್ತು ನಾಳೆ ಎಂಚ ಬಂದ ಯಾನ್ ಹೆಂಗ್ ಕಚ್ಚ ಗೊತ್ತು ಮೊಲೆಗ ದೇವರ ಎಂಕ್ಲೆ ಸಾಯ ಉಲ್ಲೆರ ಎಸ್ ಎಂಕ್ಲೆ ಯಾಪ ಸುಳ್ಳು ಪನ್ಪುಜ ಸತ್ಯ ಮನ್ಪ ಆಡಲ ಏರ್ ಗ್ಲೇಟ್ ಮಾತೆ ಗ್ಲೇಟ್ ಎಂಕ ಏರ್ ದಾದ ಮಂದಿರು ಅಕ್ಲಿಗೆ ಕೆಪಿ ಪಿತ್ತಾಲ ಮನ್ಪನ ಅಕ್ಲು ಎಂಕಲ ಬೈದೇರು ತುಲ ಮೋಲ್ ಇಂಚ ಮಂತೊಂದುಲ್ಲ ಮೋಲ್ ಇಂಚ ಮಂತ ಆಂಡ ಯಾನ್ ಅಕ್ಲೆಗೆ ತಕ್ಕ ಯಾನ್ ಕಿಟಿ ಪೊತ್ತಾದ ಗೊತ್ತಾಂಡ ಯಾನ್ ಕಣ್ಣಾರು ಪರಾಮರಿಸಿ ನೋಡಿಂದು ಪನ್ಪೆರತ ಅವೇ ಟೈಪದ ವ್ಯಕ್ತಿಯನ್ನ ಯಾನವೇನು ಪೂರ ಗೆನ್ಪುಲ್ ನೆಜಿ ಯಾನವೇನು ಉನ್ಮನ್ಪುಲ್ ನೆಜಿ ಎಂಕ್ ಫೋಕಸ್ ಪಂಡ ದಾದ ಪಂಡ ಎಂಕ್ ಎನ್ನ ಲೈಫ್ ಅಚೀವ್ ಮನ್ಪೆರಂಡು ಮೊಕಲ್ಲಕ ಅಲ್ಪದ ಮುಲ್ಪದ ಪಂಡದು ಪತ್ತೊಂದು ಮನ್ಪುನ ಎಂಕ ಅಗತ್ಯ ನೆಜಿ ಎಂಗ ಟೈಮ್ ಲೆಜ್ಜಿ ಎಂಕ್ ಕಿರ್ಮುನತ್ಲ ಟೈಮ್ ಇಜ್ಜಿ ಗೊತ್ತಾಂಡ ಲೈಫ್ ಮಸ್ತ್ ಅಚೀವ್ ಮನ್ಪೆರಂಡು ಅಕುಲ್ ಮುಕುಲ್ ಪಂಡಿರ್ ಬಂದು ಯಾನ್ ಕೇರ್ ಅಗತ್ಯ ಲೆಜ್ಜಿ ದ್ಯಾಗ ಪನ್ನಗ ಗೊತ್ತನ ಏತ್ ಜನ ಎಂಕ್ ಪಂತಿನಕ್ಲೆಗ್ ಕಿಟಿ ಬತ್ತಾನಕ್ಲು ಇಲ್ಲರು ನಿಕ್ಲೆಗ್ಲ ಬ್ಲೆಸ್ಸಿಂಗ್ ಮನ್ಪುನ್ಯಾನ್ ನಿಕ್ಲು ಏತ್ ಏನನ್ನ ತಿರ್ತ್ ಮನ್ಪೆರೆ ಟ್ರೈ ಮಂತೊಂದಿಲ್ಲರ ಆತ್ಯನ ಎತ್ತರಗ್ ಬೆಳೆವೆ ನಿಕ್ಲು ಏತ್ ಏನನ್ನ ತಿರ್ತ್ ಮನ್ಪೆರೆ ಮಂತೊಂದಿಲ್ಲರ ಆತ್ಯನು ಎನ್ನ ಅಭಿಮತ ಟಿವಿಡ್ಲೇನ್ ಪಂತೇನೆ ಏನನ್ನ ಏತ್ ತಿರ್ತ್ ಮನ್ಪೆರೆ ಟ್ರೈ ಮಂತೊಂದಿಲ್ಲ ಆಕ್ಲೆ ಪೂರೆಗ್ಲೇನ್ ಥ್ಯಾಂಕ್ಸ್ ಮುಲ್ಪ ಹಲೋ ಅಂಚ ಓಕೆ ಮಾತೆಗ್ಲ ಗಾಡ್ ಬ್ಲೆಸ್ but this is today's last day for this 2000 ಏರಲ್ಲ ಉಂಡತ ಯಾನ್ ಒಂಜಿ ಪನ್ಪಿನಿ ಏರಲ್ಲ ದ್ವೇಷ ಮನ್ಪೆರೆ ಪೋಚಿ ದೇವರ ಸೈಡ್ ಉಳ್ಳೇರು ಏರ್ಲಾಗತ್ತೆ ಎಂಕ್ಲೆಗಿಚ್ಚಿ ಎಸ್ ಯಾನ್ ದಾದ ಲಾಸ್ಟ್ ಗಾದ ಪನ್ಪಿನ ವರ್ಷದ ಕೊನೆ ತಿಂಗಳ ಏರೆಲ್ಲ ದ್ವೇಷ ಮತ ಮಸಾಲ ಅಂತದ ದಾಲ ಯೂಸ್ ದೇಪಣ ಇನಿ ಇತ್ತಿನಕ್ಲು ಎಲ್ಲೇ ಉಪ್ಪಿರಜ್ಜರ ಅಂದ್ ಗೊತ್ತಿಜ್ಜಿ ನಮ್ಮ ಇನಿ ಉಂಡತ ನಮ್ಮ ಕಾಸು ಮಂತಿತ್ತಿನಲ್ಲ ಎಲ್ಲೇ ಮಿತ್ತುಕೊನ ಪೋನಗ ದಾಲ ಕೊನೆರಾಪುಜಿ ಪುಟ್ಟನಗಲ ನಮ್ಮ ದಾಲ ಪತ್ತೊಂದಲ ವೈಜ ಪೋನಗಲ ದಾಲ ಕೊನೆರಾಪುಜಿ ಅವೇ ಅನ್ ಲಾಸ್ಟ್ ಪನ್ಪಿನಿ ನಿಕ್ಲು ದ್ವೇಷ ಮದ ಮಸರಿತಿನಲ್ಲ ಅವು ಮುಲ್ಪನೆ ಬಿಡ್ಲಿ ಓಕೆ ವಿಡಿಯೋ ಎಂಡ್ ಮಂತೊಂದಿಲ್ಲ ಸೊ ಮಾತಾಡಲ್ಲ ಹೊಸ ವರ್ಷದ ಶುಭಾಶಯ ಫಸ್ಟ್ ಅಡ್ವಾನ್ಸ್ ಅದು ಪನ್ನೋದಿಲ್ಲ ಸೊ ವಿಡಿಯೋ ಎಡೆಗೆ ಎಂಡ್ ಮಂತೊಂದಿಲ್ಲ ಸೊ ಮಾತಾಡಲ್ಲ ಏನ್ ಮಾತೇನ ಯೂಟ್ಯೂಬ್ ಚಾನಲ್ ಹೊಸತದು ಸಬ್ಸ್ಕ್ರೈಬ್ ಮಾಡ್ದ ತುಲಿ ಹಾಕ್ಲಿ ಮಾತಾಡಲ್ಲ ನಾ ಉಡಲ್ದಿನಿ ಸ್ವಲ್ಪ ಮೇಲೂ ಅಂಚಿನಿ ಸೊ forgive and forever okay friends keep supporting and bye.